It's a complete vlog, Mantralaya Popina vlog. Hello, backward. Sammy Jordan kenapa letak lagu? Enan balik letak. Sammy Jordan. Cika kalau ndak, tidak. Ada ಸಂದೇಶ ಕೊರಚೈ. ನಾನು ನಿಮಗೆ ದಾಕಿದೆ ಕೊಂಡು. ಮಾತರಿಗ್ಲ ನಮಸ್ತೆ. ಸೊ ಇಂಕ್ಲಿನಿ ಮಂತ್ರಾಲಯಗ್ ಬಿದ್ದಾರ್ದ ಮಸ್ತ್ ಆಸೆ ಇತ್ತಂಡು ಮಂತ್ರಾಲಯ ಗುಂಜಿ ಪೋಡ್ ಬಂದ ಲಾಸ್ಟ್ ಟೈಮ್ ಗುರುವಾಯೂರು ಪೋದಿತ್ತ ಆ ರಶ್ ತುದೆ ಸಾಕತ್ತಂಡು ಅಂಡ್ ಇಂಕ ದಾದ ಗೊತ್ತು ದುಂಬುರ್ದೆ ಮಂತ್ರಾಲಯ ಪೋಡು ಬಂದು ಸೊ ಮಾತಾಡ್ಲ ಪೋಪೇರಿಂದ ಪೋಪಿನತ್ತು ಇಂಕ ಇಲ್ಲಿಯರ್ದ ಅಡೆ ಒಂಜಿ ಪೋಡ್ ಬಂದು ಬಾರಿ ಆಸೆ ಇತ್ತಂಡು ಅಡೆ ಪಾರ ಇತ್ತುಜಿಗೆ ಎತ್ತಿ ಬೊಕ್ಕ ಪೋಡುಗೆ ಜಾದಿತ್ತೆ ಮಾತ ಪಿದ್ದಾರ್ದ ಸೊ ಮಮತಕ್ಕನ ನಿರ್ದಾದ ಪಿದಾಡ್ನಿ ಅಮ್ಮಮ್ಮ ತಕ್ಕಡೆ ಜಸ್ಟ್ ಪಂಡದಿತ್ತೆ ಪೋಯಕ್ಕ ಅಂದು ಸೊ ಆರೈಕೆ ಪ್ರಿಪೇರ್ ಅಂತಲ್ಲ ಗಾಡಿ ಎಲ್ಲ ರೆಡಿ ಆತಂದೆ ಸೊ ಈಗ ಟಿಟಿಲ ಪೋಂದಿಲ್ಲ ಅರ್ನ ಇರ ಕಸಿನ್ ನಾಗೆ ಸೊ ಅಂಚಾದ ಪೋಂದಿಲ್ಲ ಸೊ ತರೆ ಉಂಡು ನೀದು ಬರ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ಮಂತ್ರಾಲಯ ಪೋಪಿನ ವ್ಲಾಗ್ ಸೊ ಏರ್ ಮಾತ ಪೋಂದಿಲ್ಲ ದಾಯ್ತು ದಾನೆ ಪೂರ ಇನ್ನಿತ ವ್ಲಾಗ್ ನಿಕಲ್ ತಗೋಲಿ ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ರಡ್ಡೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಲೇ ವಿಜಯ ಕವಿತಾಸ್ ವರ್ಲ್ಡ್ ಅಂಡ್ ವಿಜಯ ಕವಿತಾಸ್ ತುಳು ಟಾಕ್ಸ್ ರಡ್ಡೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿ ಪರೊಂದು ಬಲೆ ಇನ್ನಿತ ವ್ಲಾಗ್ ಶುರು ಮಾಡ್ಪುಗ ಅಂಚನೆ ಇನ್ಸ್ಟಾಗ್ರಾಮ್ ಮಾಡಿ ವಿಜಯ ಕವಿತಾ ಗಣೇಶನ್ ಪೇಜ್ ಉಂಟು ಸೊ ಫಾಲೋ ಮಾಡ್ತಲೇ ಬಲೆ ವ್ಲಾಗ್ ಶುರು ಮಾಡ್ಪುಗ ಎಸ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ನ ಪ್ರತಿ ಸಲ ಪನ್ಪ ಎಂಕ್ಲೆಲ್ಲೇ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಡ್ಯಾಂಡ್ರಫ್ ಲಾಂಗ್ ಇರ್ ತಿಕ್ಕೆ ಬ್ಲಾಕ್ ಹೇರ್ ಶೈನಿಯರ್ ಮಾತೆಗ್ಲ ಹೆಲ್ಪ್ ಆಗ್ಬೋದು ಸೊ ನಿಕ್ಲಿಗ್ಲ ಬೋರ್ಡ್ ನಿಸ್ತರ ಡಿಸ್ಕ್ರಿಪ್ಷನ್ ಫೋನ್ ಬಂದು ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಿ ನಿಕ್ಲಿಗೆ ಮಾತಾ ಡೀಟೇಲ್ಸ್ ಬರ್ಬೋದು ಆ್ಯಂಡ್ ಮೋರ್ ರಿವ್ಯೂಸ್ ಆ್ಯಂಡ್ ಅಪ್ಡೇಟ್ಸ್ ಕಾದು ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು ಸೊ ಸರ್ಚ್ ಮಂತೋಲ್ನೆ ಚೆಕ್ ಮಂತೋಲ್ನೆ ಎಸ್ ಸದ್ಯಕ್ಕೆ ಕುಜಾಲು ಉಂಗೊಡಾತಿ ಫುಲ್ ಚಂಡಿ ಪುಂಡಿ ಆತಂಡು ಇತ್ತೆ ಮೀದ್ ಬತ್ತಿನ ಅಂಚಾದ ಸೊ ಎನ್ನ ಫೇಸ್ ಒಂಚೂರು ಗ್ಲೋ ತೋಜೊಂದುಂಡು ಎಂಕೆ ಅವು ದಾದ ಪ್ರಾಡಕ್ಟ್ ಬಂದಿಕ್ಲೆಗ್ ವೆರಿ ಸೂನ್ ಪನ್ಪೆ ಯಾನ್ ಎಂಕ್ ರಿಸಲ್ಟ್ ಬರೋದು ಯಾನ್ ಓ ಪ್ರಾಡಕ್ಟ್ ದ ರಿವ್ಯೂ ಲ ಕೊರ್ಪುಜಿ ಸೊ ಯಾನ್ ಫಸ್ಟ್ ಟೈಮ್ ಮತ್ತೊಂದು ಸೆಕೆಂಡ್ ಟೈಮ್ ಒಂಜಿ ಸಿರಮ್ ಡರ್ಮದ ಯೂಸ್ ಮಾಡ್ತೊಂದಿತ್ತೆ ಸೊ ಇತ್ತು ನಾನೊಂಜಿ ಸಿರಮ್ ಯೂಸ್ ಮಾಡ್ತೊಂದಿಲ್ಲ ಸೊ ನಿಕ್ಲೆಗ್ ಎನ್ನ ರಿಸಲ್ಟ್ ಬತ್ತಿ ಪೊಕ್ಕನೆ ಪನ್ಪೆ ಪೊಕ್ಕಡೆ ಪಂಡದು ಆ ಎಂಕ್ ಕಮಿಷನ್ ಬರ್ಕೊಂಡು ಪಂಡದು ಯಾನ್ ಪಂಡದ ನಿಕ್ಲೆಗ್ ನಿಕ್ಲ ಮೊನ್ನೆಲ್ಲ ಗಡಿದ್ದೆ ಪುಜಿ ಯಾನ್ ಸೊ ಎಂಕ್ ರಿಸಲ್ಟ್ ಬತ್ತಿ ಪೊಕ್ಕನೆ ಪನ್ಪೆ ಯಾನ್ ಸ್ಟಾರ್ಟ್ ಮಾಡ್ತು 1 week ಆಂಡ್ ಅತ್ತೆ 1 week ಲಾತೆಜಿ ಒಂಜಿ 4 ದಿನ ಆಂಡ್ 1 week ಆಂಡ್ ಸೊ ರಿಸಲ್ಟ್ ಬತ್ತಿಯೋಗ ನಿಕ್ಲೆ ಪನ್ಪೆ ಫೇಸ್ ತುಲೆ ಶೋಕು ಗ್ಲೋ ಆವೊಂದುಂಡು ಸಿರಮ್ ಪಾಡಿಯೆ ಬೊಕ ಮಾಯಿಶ್ಚರೈಸರ್ ಪಾಡಿಯೆ ಸನ್ಸ್ಕ್ರೀನ್ ಈತೆ ಪಾಡ್ದಿ ಅನ್ ಪಿದೈ ಪೋಪುಂಡು ಒಂಚೂರು ಪೌಡರ್ ಪೌಂಡ್ಸ್ ಪೌಡರ್ ಅತ್ತೆ ಸೊ ಈತ್ ಪಾಡ್ದಿ ಅನ್ ಪಿದೈ ಪೋಪುನು ಸೊ ಬೇರೆ ದಾಲ ಬೋಡುಂದ ಇಜ್ಜಿ ಮೇಕಪ್ಪೇ ಬೋಡುಂದ ಇಜ್ಜವು ಇತ್ತಂಡ ಓಕೆ ಅವು ದಾದ ಪ್ರಾಡಕ್ಟ್ ಬಂದಿಕ್ಲೆ ವೆರಿ ಸೂನ್ ಪನ್ಪೆ ಎಂಕ್ ರಿಸಲ್ಟ್ ಬತ್ತನಾಡ ಬೊಕ ಪನ್ಪೆನ್ ಎಂಕ್ ಫೇಸ್ ದ ನೆಟ್ ಕಲೆ ಮಾತ ಡರ್ಮದ ಪ್ರಾಡಕ್ಟ್ ಪೋತುಂಡು ಆಲ್ಮೋಸ್ಟ್ ಬಟ್ ಒಂಚೂರು ಚೇಂಜ್ ಮಲ್ಪುಗ ಪಂದನಲ್ಲಿ ಒಂಚೂರು ಫೇಸ್ ಗ್ಲೋ ಬರಡ್ ಪಂಡದು ಸೊ ವೈರಲ್ ಸಿರಮ್ ಯೂಸ್ ಮಾಡ್ತೊಂದಲ್ಲೇ ವೆರಿ ಸೂನ್ ನಿಕ್ಲೆಗ್ ಆಯ್ತಾ ರಿವ್ಯೂಸ್ ಕೊಡ್ಪೆ ಓಕೆನಾ ಸದ್ಯಕ್ಕೆ ಪಿದಾರ್ದ ಅಜ್ಜಿ ಪುಲ್ಲಿನ ಗಲಾಟೆ ಪುರ ಅವನುಂಡು ಸೊ ಅಮ್ಮ ವಿಡಿಯೋ ಅಂತದಲ್ಲ ಅಯ್ಯೋ ದೇವರೇ ಅಜ್ಜಿ ಹುಲಿನ ಅಲ್ಲ ದೊಡ್ಡ ಹೋಯಿನ ಪೋಚು ದೊಡ್ಡವನ್ನ ದೊಡ್ಡ ಹಾಕದಲ್ಲ ದೊಡ್ಡನೇ ಬಿಡಲಿಕ್ಕೆ ತುಲಿ ಪನ್ಪುಜಿ ಬಲ್ಲೆ ಅಂಚ ಪನ್ಪುಜಿ ಬಲ್ಲೆ ನಾನು ಖುಷಿ ಎಂಚಿನ ಅಲ್ಲಿ ಮಲ್ಲ ಬಿಟ್ಟು ಬರ್ತೀನಿ ಏರ್ಲ ದೃಷ್ಟಿ ಹೊರಚಿನ ಎಂದಮ್ಮ ಬಟ್ಟ ನಿಜಮ್ಮ ಬ್ಯಾಗ್ ಬೋರ್ಡ ಯಾನ ಉಪ್ಪತ್ತುಂಟು ಖಾಲಿ ಫೇಸ್ ಮಸ್ತ್ ಗ್ಲೋ ತೋಜೊಂದುಂಡು ಎಂಕೆ ಚೇಂಜಸ್ ಗೊತ್ತಾವೊಂದುಂಡು ಇದು 1 week ಈ ನಮ್ನ ಆಂಡ ಅದನ್ನ 1 month ಯೂಸ್ ಮಾಡ್ತಾರೆ ಇಂಚೆ ಪಾತ ಇಂಚ ಶೂ ತಚ್ಚುಗು ಬೀಡಿಯೋ ಮನ್ಪಡಿಗೆ ಬೀಡಿಯೋ ಮಮ್ಮ ತೆಕ್ಕ ನಡೆ ಬತ್ತೆಂಗಲು ದೂರ ಹೋಗ್ತೀನಿ ಮಗ ನಮ್ಮ ನಮ್ಮ ದೂರ ಹೋಗ್ತೀನಿ ದೂರ ಹೋಗ್ತೀನಿ
ದೂರ ಪೋಪಿನಿ ನಮ್ಮ ದೂರಲ್ಲ ಪೋಪನ ದೂರಲ್ಲ ಪೋಪಿನಿ ಅತ್ತ ಚಾಮಿ ದಡೆ ಪೋಪಿನಿ ಪಲ್ಲೆ ಚಾಮಿ ಜೋಜ ದಡೆ ಪೋಪಿನಿ ವಸಂತ ಕೊಲ್ಲೆ ಫಿರಾವ್ ಅಮ್ಮ ಅಡೆಗೆ ಜಾಯ್ ಅನ್ಪ್ಲೆ ದ ಕಂದ ವಿಡಿಯೋ ಮಾಡ್ತಾರೆ ಪನ್ನೆ ತೇರು ಹಾಯ್ ಮಂಪಲೆ ಮಾಡ್ತಾರೆ ಮಂಪಲೆಟಾ ಭಕ್ತ ನಂಬರ್ 1 2 ದೇ ಬೇರೆ ಮೇನ್ 3 ನಾನು ನೋಡ್ತೀವಲ್ಲ ಅಲ್ಲಿ ಅಂದ 4 ಆರುಲ್ಲೇರ ಆಂಟಿ ಸೀರೆ ಉಳ್ಳೇರು ಅನ್ನ ಗೊತ್ತದ ಆಂಟಿ ನಮಸ್ಕಾರ ನನ್ನ ಭಕ್ತಿರು ಬರೋಡತ್ತೆ ಆಯನ ಈ ಕಡೆ ನಂಬರ್ 2 ನನ್ನ ಮಮತಕ್ಕನ ಜೋಕುಲು ಕಂಡನಿ ಒಳ್ಳೆರು ಗೊತ್ತಜ್ಜಿ ಅಕ್ಕಲು ಕೂಡ ಬರೋಡತ್ತೆ ಎಂಕಲ್ಲ ಕಿನ್ನಿದುಲೆ ಮುಲಜ್ಜಿ ಆಯ್ ಆಯ್ ಆಯ್ಗೆ ಶಾಕ್ ಏನೇನ ಅಲ್ಲ ಬ್ಯಾಗ್ ಹೊಡೆದತ್ತೆ ಬಲಿಬಿಲೆ ಮಮತಕ್ಕನ ಬಗ್ಗೆ ಹಾಯ್ ಮನ್ಪು ಬೇ ಓಯ್ ಹಾಯ್ ಮನ್ಪು ಬೇ बोलते ನೆಟ್ಟಿರ್ದು ಹೋದ ಇಟ್ಟೆ ಜಾಸ್ತಿ ಆಂಟಿ ಜಿಗ್ಗ ನೀಲಿ ನೀಲಿ ಅಂದು ಪರ್ಸಕೊಂಡು ಕಿನ್ನಿ ವಿಡಿಯೋ ಮಾಡಿದ್ದು ರಪ್ಪ ಬೋದು ಪ್ಯಾಂಪರ್ಸ್ ಬರ್ದಲ್ ಬಾಲೆಗೆ ಬೇರೆ ನಾಲೆಜ್ ಬೇರೆ ಜಿಲ್ಲೆ ಭಕ್ತೇರು ನನ್ನ ಆಲೋಲಲ್ ಲಾಸ್ಟ್ ಒಲ್ಲಲ್ ನಾನೇ ಇರ್ ಬಾಕಿ ಇನ್ನ ಪೊಪ್ಪೊಲ್ಲೇರ್ ಮಗ ಪಪ್ಪ ಬರೋಡಾತೇನಾ ಬೊಕ್ಕ ಗಾಡಿ ಉಂಟು ಕಾರು ಹಾಯ್ ದೆಪ್ಪ ಗಚ್ಚುಂಡೆ ಬಾಬಾ ಬಾಬಾ ಬುಚ್ಚ ಬಾಬಾ ಬುಚ್ಚ ಈ ನಂಜಿಲ್ ಆಯ್ ಬಾತೇರ್ ನಾಲು ಪೋಪು ಜಾಲು ಕೈ ತಡಿ ಲೆಪ್ಪು ಲೆಕ್ಕನು ಬಾಪಲ್ನೆ ಬಲ್ಲೆ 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 Sami Joda da Pamela. Sami Joda ko na pala talaga. Yan ang bali na pala. Sami Joda. Lepelite. Bu. Frutte. Sami Joda. Frutte. Lepelite Sami Joda. ನೆರ್ಪೇರು ಸ್ವಾಮಿ ಜೋಜ ಕನ್ನಡಿಲ ಬತ್ತೆ ಜಾಯ್ನ್ ಆಯ್ರು ಹೆಂಗ ಅಜ್ಜಲ ಕಾಣ್ತದೆ ಗೋಣಿ ಅಂತದಕ್ಕೆ ಗೋಣಿ ಹೊಡೆಗುವೆ ತಲೆಂಬು ಅಲ್ಪನೆ ಬರ್ತಿ 14 ಸೆಟ್ ಉಪ್ಪನೇನಾ ಕಡಿಮೆ ನೆಕ್ಸ್ಟ್ ಬಂತಾರೆ ಬೇಯುತ್ತೇನೆ ರೀಲ್ಸ್ ಇಲ್ಲ ಅಂತ ಬರೀತ ನಾನು ರೀಲ್ಸ್ ಇಲ್ಲ ಅಂದ ಮುಲ್ಪ ಮೂಜಿ ಇತ್ತೆ ಕಂಟೆನ್ ಒಂಜಿ ಕಾಲ ಐಜ ಪೂರ ಬಲ್ಲೆ ಇತ್ತ ಪೋಪ ನಕ್ಕೆ ತರಾಯರ್ ಕೊರಡದ್ದು ರೆಡ್ ಗೋಣಿ ಅಂತ ತರತ ಡೇ ರಾಯರ್ ಕೊರ್ಪೆ ಮೂಜಿ ಅಟ್ಟೆ ಪೂರೆಲ್ಲ ಕುಣಿದಾದಪ್ಪ ಯೋಳಿತ ಮಂಗ ಮಮ್ಮಿ ಬಲ್ಲಲ್ಲ ನನದಿ ಕತ್ತಿದೆ ನನ್ನ ಮಕ್ಕಳನ್ನ
ಓ ಬಾಬಾ ತಕ್ಕಾಗ ಸೀಟ್ ಇಜ್ಜಿ ನನಗೆ ಸೀಟ್ ಇಜ್ಜಿ ನೀರ್ ತೈತ ಅಡಿಟ್ಟುಂಡರ ಯಾಂಪೋಡ ವಿಡಿಯೋ ವಿಡಿಯೋ ಹಲೋ ಎಂತ ಇತ್ತೇಜಿಲ್ಲ ಪಿಕ್ಚರ್ ಫೈನಲಿ ಸೀಟ್ ತಿಕ್ಕೊಂಡು ಮಗಲೇ ನಂಚಿ ಗಡಪ್ಪ ఉప్పడు పోయింది అది ಪಲ್ಲಿ ಮುರುಗೆ ಬಟಾಟೆ ಸೌತೆ ಕಡ್ಲೆ ಲಸಂಡ ಒಟ್ಟಿಗೆ ಸಾರು ಸಂದೇಶ ಕೊರೊಚ್ಚ ನಿಮಗೆ ದಾಗಿದೆ ಕುಳ್ಳಿದೆ ಟಾಯ್ಲೆಟ್ ಗುಲ್ಲಗ ಗುಲ್ದೇರು ಸಂದೇಶ ನೀರು ಗ್ಯಾಸ್ ಗ್ಯಾಸ್ ಎಂಚ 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 ಹೋಟೆಲ್ ಸಾಗರ್ ಬಂದ್ ನಾನು 4 ಪಗನ್ ಲೆಕ್ಕ ಆದ್ನೆ ಬುರ್ಚಿ ನಾನು ಶ್ರೀ ಮಂಜುನಾಥ ಪಿಕ್ಚರ್ ದಿಯರ ದೀಪ ಪಿಕ್ಚರ್ ಮಗಕ್ಕೂ ಖುಷಿಯ ಒಂದೇ ಥೈರಾಯ್ಡ್ ಮಗೆ ಮಗೆ ತಿಂಡಿಕ್ಕೆ ಮಗೆ ಹಾಗೆ 4 ಕಟ್ಲೇಸ್ ಪಿಕ್ಚರ್ ಐತಿ